बोल मग पप्पा काय तिने ಅಯ್ಯಯ್ಯೋ ಪೂರ ಹುಷಾರಿಜ್ಜಿ ಅಪೂರ ವಿಸಿತ ದೊಂಡೆ ಬೇರೆ ತುಳಸಿ ಕಟ್ಟೆ ಕ್ಲೀನಿಂಗ್ ಆದಿತ್ತು ಗಾಡಿ ಕ್ಲೀನಿಂಗ್ ಒಂದು ಆಗಿ ಬರ್ಚಾ ಆಯ್ನ ಮಲ್ ಬರ್ಚಾ ನಮ್ಮ ಬಾರಿ ಫೇಮಸ್ ಜನ ಮೇರೆ ಬಾವ ಬಂದರು ಇತ್ತೇನು ಜೋರು ತಿಡಿಲ ಒಂಜಿ ಮಿಂಚಿಲ ಬರ್ತರು ಒಂಜಿ ಮಿಂಚಿ ಬಂದಾಗ ನಮ್ಮ ಇಲ್ಲಡ ಉಲಾಯಿಡುವ Hello guys, welcome back to a new vlog. यार हाय हेलो गाइस बना बोला हाय हाय क्या अंतिर आपको हाय बोलने आपको हाय बोलने आप हाय बोलने सी अरे मुट्टू चन्नी अंडा सी बाला कुछ मगा पाड़ ले इधर पक्के हैं दिनों गाइस नम्मनी नम्मेदा दीपावली ಬರ್ರೆ ಅಂಚ ದೀಪಾವಳಿ ಕ್ಲೀನಿಂಗ್ ಆವೊಂದುಂಡು ಮರಣಿಗೆ ತೋಂದುಲ್ಲ ನಿಗಲು ಇತ್ತೆ ಒಂದು ಎಂಗಲ ಬೇಲೆ ಒಳಿದುಂಡು ಎದುರ್ದು ಜಾಲದ ಹೋಯಪ್ಪನಿಗೆ ಕೂಡ ಬಯ್ಯ ಎಂಗು ಮಲ್ದ ಅಂಡ ಅವು ಏನು ವಿಡಿಯೋ ಮಲ್ದಿತ್ತುಜಿ ನಮ್ಮ ನೋಡು ಬಕ್ಕ ಬರ್ಸ ಆಗ್ತದೆ ಬಸಲ ಬರ್ತಾನೆ ಬಕ್ಕ ಅಂಚೆ ಎಂಗಲ ಅಡ್ದರೆ ಬುಡಿಯ ಹೋಯಪ್ಪನಿಗೆ ಅಲ್ಲೇ ಜಾಲ ನಮ್ಮ ಇಟ್ಟಿಗೆದ ನಮ್ಮ ನೆಟೆ ಅಂತೆ ಓ ಅಡೆಮುಟ ಎತ್ತರ ಅಡೆಮುಟ ಇಜ್ಜಿ ನೀರು ಮುಟಕ್ಕೆ ಎತ್ತುವ ನೆಟೆ ಅಂತ ಕ್ಲೀನ್ ಮಾಡ್ಬಾರುಂಡು ಅಪ್ಪ ಕುಲ್ಲಡೆ ಹಾಂ ಅಪ್ಪ ಕುಲ್ಲಡೆ ಇಡೆ ಕುಲ್ಲಡೆ ಅಯ್ಯಮ್ಮ ಹೋಯ್ ಮಗ ಸ್ವಲ್ಪ ನುಗ್ಲಿ ಏನ ನುಗ್ಗ 2 ಜನ ಅಲ್ಲಿ ಇರೋಡು ನಾಯ್ಬು ಹೋಗ್ಬುಜಾ 6 ದಿನ ನುಗ್ಲಿ ಮುಟ್ಸ ಮಾಡಲಿ ಹಾಂ ಕುಲ್ಲಿ ಆರುಣ ಉಂಟು ಆರುಣ ಸೈಕಲ್ ಕಲ್ಲಿ ಹಾಂ ಆರುಚಿ ಸೈಕಲ್ ಉಂಟು ಆರುಚಿ ಮುಟ್ಟಿದಾಗೆ ಮಗ ಹಾಂ ಮುಟ್ಟಿದಾಗೆ ಇದೀಗೇನಿ ಏನೇ ಮುಟ್ಟಿದಾಗೆ ಇದೇನು ಬೇಂಗ ದಾಡಿ ಮಾಡೋಲ್ಲ ಕುದುರೆ ಗಾಡಿ ಕುಲ್ಲಿ ಮಗ ಇದು ಪಪ್ಪ ಅರ್ಬಿ ಕುಲ್ಲಿ ವೆರಿ ಗುಡ್ ಮೊಗಲಂದ್ರೆ ರಾಜಂತ ಆಗಲ್ಲ ಗಾಡಿ ನಿಂತ ತುಳಸಿ ಕಟ್ಟೆ ಗುಲ್ಲ ಅಂತದೀರು ಅಪ್ಪ ಪಪ್ಪಾಗ ಆಯ್ತಾನೆ ಮಗ ಊಲ ಆಯ್ತಾನೆ ಮಗ ಊಲ್ ಮಗ ಪಪ್ಪಾಗ ಆಯ್ತೀನಿ ಅಯ್ಯಯ್ಯೋ ಕುಲ್ಲಿ ಮಗ ಬೋಲಿ ಈ ಕುಲ್ಲಿ ಮೆಲ್ಲ ಇಲ್ಲ ಗೈಸ್ ನಮ್ಮ ನಾಗವಲ್ಲಿದಲ್ಲಿ ಅತ್ತಲೆಜ್ಜಿ ಐತೆ వచ్చిಲ್ಲ ಅಂದೆ ಕಡಿ ನಾನು వచ్చిది ಕಾಣಲಕನಾಗ ಕಣ್ಣದ ಕಾಡಿಗೆ ಬರಂಜಿಂಜ ಆಯ್ತನೆ ಮನುಷ್ಯ ತಗೊಂಡಿರಿ ಹೇಗೆ ಅಪುರಗೆ ಹುಷಾರಿಜ್ಜಿ ಅಂದ ಗೈಸ್ ಕುಲ್ಲಿ ಅಪುರ ಹುಷಾರಿಜ್ಜಿ ಅಪುರ ವಿಸಿತ ದೊಂಡೆ ಬೇರೆ ಬರ್ಬ ಮುಟ ಬನ್ನಾಗ ಅಪುರ 6 ರೌಂಡ್ ತುಕ ಬಕ್ಕ ಮದ್ದು ಪೋಪ ಎಂಕಲ್ ಮಂಚಲ್ ಪೋಪ ಅದನ್ನ ಬೇರೆ ತುಕದ ಅಂಡಿ ಅಂಚ ಕಿಸಿತ ಅವು ಕೋಡ್ ಅಲ್ಲಿ ಗೈಸ್ ಮೂಲ ಕನ್ನೊಂದು ಬರ ಪೆಪ್ಸಿ ಬೇರೆ ಬಿನಿ ಎಂಕಲೆ ಬಂದು ಜೋಲ್ ಕನ್ನ ಮಾಡ್ತೀನಿ ಕೆಮ್ಮದಿ ಇದೆ ಎಂಕಲೆ ಬಂದು ಜೋಲ್ ಪನಂದೆ ಬರಲ್ಲ ಅಂಚ ಸಾಯ ಬಕ್ಕ ಇನ್ ಕಾರಣ ಐಕೆ ನಾವು ಸಿಜಿರುತ್ತೆ ತೈಕ್ ಪಾಡಿ ಅದೇ ಗೈಸ್ ಈ ಸರ್ತಿ ನಮ್ಮಕ್ಕೆ ತುಳಸಿ ಕಟ್ಟೆದ ಕ್ಲೀನಿಂಗ್ ಅದೇ ತುಳಸಿ ಕಟ್ಟೆ ಕ್ಲೀನಿಂಗ್ ಆದಿತ್ತು ಗಾಡಿ ಕ್ಲೀನಿಂಗ್ ಒಂದು ಅಪ್ಪ ತುಳಸಿ ಕಟ್ಟೆ ಕ್ಲೀನ್ ಮಾಡಿ ಬನ್ನಿ ಕಲ್ದಾನೆ
ತುಳಸಿಕಟ್ಟೆ ಕ್ಲೀನಿಂಗ್ ಈ ಸರ್ತಿ ನಮ್ಮ ಆರಿಸಿಲ್ಲ ಪೇಂಟಿಂಗ್ ಅದು ನಮ್ಮ ಕೊರಡು ದೀಪ ಕೆಟ್ಟಿದ್ದಾರೆ ತಂಚ ನಮ್ಮ ಹೆಲ್ಪರ್ 2 ಜನ ಸಿಕ್ಕಿದ್ದಾರೆ ಈ ಸರ್ತಿಯಲ್ಲಿ. ಸಮಾಧ ಕೊಡ ಇಂಚಿನ ಅರ್ಧಂಬರ್ಧ ಸಮ ಹಚ್ಚೋಡು ಮುಟ್ಟಿಗೆಪ್ಲಿ ಮಗ ಆಯ್ ಮುಟ್ಟಿಗೆಪ್ಲಿ ಜೋಜ ಸ್ವಾಮಿ ಅತ್ತೇವು ಮುಟ್ಟಿಗೆಪ್ಲಿ ಹಾಂ ಮುಟ್ಟಿಗೆಪ್ಲಿ ಅಂಚ ವೆರಿ ಗುಡ್ ಉಪ್ಪಡ ಆಯ್ತಾ ದೇಕ್ಲಿ ವೆರಿ ಗುಡ್ ಹಾಂ ಗಾಡಿನಲ್ಲಿ ದೇಕಲೆ ಒಟ್ಟು ಆಪುಜಿ ಮಗೊಂದು ಗಾಯ್ಸ್ ಇತ್ತು ನಮ್ಮ ಮಂಚಲ್ ವಿದಣ್ಣಿ ನಮ್ಮ ಆಯಿ ಅವ್ರನ್ನ ಕುಶಲ್ ಕಟ್ ಮಾಡಿ ಬರೋಂಡು ಸೈಡ್ ಚೂರು ಅವು ಮಸ್ತ್ ಬೇಕಾದ ಫುಲ್ ಚಂಡೆ ಅದು ಪೂಲ್ ಅಂಚ ಗೆಪ್ಪೊಡಿಗೆ ದಾದೆ ಮಗ ಚರಂಟೆ ಎಬ್ಬಿ ಎತ್ತವು ಚರಂಟೆ ಹೇಗಿತ್ತೆ ಮಂಚಲ್ ಪೋಂದುಲ್ಲ ಚಲೋ ಅಲ್ಲಿ ಎಬಿ ಹಿಂಗೆ ಇಡ್ಪೊಂದುಲ್ಲ ಚರಂಟೆ ಪೋಂದುಂಡ ಈಗ ಮುಟ್ಟಾಲ ಅವಳು ಮಂಡಲು ಮುಟ್ಟು ಮೂಲುಂಡು ಒಕ್ಕಡೆ ದಕ್ಕುನಲ್ ಹಾಂ ವಾ ದೂರಗೆ ಬಾಯ್ ಅದೊಂದು ಪಿದಿದ್ದೆ ಕಣ ಅಲ್ಲಿ ತಿನ್ನೋಟ ಕಂಡಲ್ಲ ಜನಕ್ಕೆ ಲೆಕ್ಕ ಪಿದೆ ಬೋಲೆ ಅಲ್ಲಿ ಬೋಲೆ ಪಿದ ಬೋಲೆ ನಿಗನ ಜಾಗ ಬೋಲೆ ಓಲ್ ಪಪ್ಪಿ ನಿಗರು ಓಲುಂತರು ಪಪ್ಪ ಗಾಡಿಗೆ ಪುನಗ ಹಾಂ ಬೋಲೆ ಓಲುಂತರು ನಿಗರು ಅವಲುಂತಲೆ ಬೋಲೆ ಬೋಲೆ ಪಪ್ಪ ಗಾಡಿಗೆ ಪೇರು ಬೋಲೆ ಹಾಂ ಬೋಲೆ ಆಯ್ ಬೋಲೆ ಹಂಚು ಬೋಲೆ ಆಯ್ಕೆ ಬರ್ಚಾ ಆಯ್ನ ಮಲ್ ಬರ್ಚಾ ಆಯ್ಸಿ ಬರ್ಚಿಗೆ ಓ ನಮಗ ತೂದು ಪಪ್ಪ ಅದಾ ಕಣ್ಣು ಮುಚ್ಚಲೆ ಮಗ ಕಣ್ಣು ಮುಚ್ಚಲೆ ಆಯ್ಸಿ ಬ್ಯಾಡ್ ಆರು ಗುಡ್ ಆರು ತುಲ ಮೂತುಲ ಆಯ್ತು ಜೋದ ತೂ ಒಂದು ತೀರಿನೆ ತೂ ಪಿಂದುಲೆ ಜೋದ ಕಿಚ್ಕೊಲ್ಲೆ ಹುಲ್ಲೆ ಇರೋ ಹುಲ್ಲೆ ಕಣ್ಣು ಮುಚ್ಚಲೆ ಬಂಗಾರ ಕಣ್ಣು ಮುಚ್ಚಲೆ ಅಂಚ ಗುಟ್ಟು ಬಾಲೆ ಗುಟ್ಟು apa mau nih mag abi? Tahu nih deh. Kamu komat terabag. Buci. Kulle maga. Naik bulpen. Naik deh. Babu, ada kiss mana? Bayan play aja bayan play bega. Bayan play. Dah maga. Ale girmuna antu. ನಮ್ಮ ಬಾರಿ ಫೇಮಸ್ ಜನ ಮೇರೆ ಬಾವ ಬಂದರು ದ ಬರ್ಬೆ ಏನೇ ಇಜ್ಜೆ ಇರ್ ಬೈದಾರ ಇರ್ ಅವ್ರಿಗೆ ಫೇಮಸ್ ಆತಾರ ಅಲ್ಲ ಗೈಸ್ ಮೇರ್ ನಮ್ಮ ಬಾವ ಬಂದರದು ಹೋಯ್ತು ಇಲ್ಲ ಮುಗಿದ ಪಾತಿರ್ಲಿ
ಸೂಪರಾ ಅಲ್ಲ ಗೈಸ್ ಮೇರೆ ಆರ್ನ ಪಲ್ದಿ ಆರ್ನಡೆ ಹೊತ್ತು ಜಿರ ಅರೆ ಬೇಜಾರು ಮೇರನೆ ಹೊತ್ತು ಜಿರ ಬೇರೆ ಬೇಜಾರು ಗೊತ್ತು ಗೈಸ್ ನಮ್ಮ ಮಂಚಲ್ ಬೋಲ್ ಬತ್ತಾ ಅಪೂರ್ವ ಜೋಕ್ಲಿನ ಜಪಡ ಒಂದು ಅಂಚೆ ಆನಿತ್ತೆ ಮೂಲು ಬಂಗುಡೆ ಫ್ರೈ ಮಲ್ತ ಮುಲ್ಲೆ ಗಾಯ್ಸ್ ಇತ್ತೆ ಒಂಜಿ ಈ ಕಡೆ ತಿಡಿಲ್ ಬರೋದು ಜೋರು ಇತ್ತೆ ಜೋರು ತಿಡಿಲ್ ಒಂಜಿ ಮಿಂಚಿಲ ಬರ್ತದೆ ಒಂಜಿ ಮಿಂಚಿ ಬಂದಾಗ ನಮ್ಮ ಇಲ್ಲಡ ಓಲ ಟ್ರರ್ ಒಂಜಿ ಕರೆಂಟ್ ಚಿರ್ರಾಂಡ್ ಪೂರ ಅಪೂರ ಮೊಬೈಲ್ ತಂತರು ಮೊಬೈಲ್ ಅಪ್ಪ ಸಿಟಾವ್ ದಂಡೆ ಹಿಡಿದು ಒಲೆಗಂತೀವಲ್ ಇತ್ತೆ ಪೂರ ನಮ್ಮ ಬರ್ತದೆ ಅಲ್ಲಿ ಪೂರ ನಮ್ಮ ಬೆಡ್ ಹಿಡ್ಕುದು ಒಂದ ಅಮ್ಮ ರಾಮ ಹರೇ ಕೃಷ್ಣ ಒಂದುಂಡು ಅವೇ ಗೈಸ್ ಬಾರಿ ಜೋರು ತಿಡಿಲು ಬರ್ಸಾದ್ದಲಜ್ಜಿ ತಿಡಿಲು ಮಿಂಚಿ ಜೋರು ಉಂಡು ನಮ್ಮ ಅವಳು ಇನ್ನು ಲಾಗ್ ಮಾಡ್ರೆ ಹಾಕೊಂಡೆ ಗೊತ್ತು ಜಿತುಕ ಕೊಟ್ಟು ಹೊಡೆದ ಮಾಡೊಂದುಂಡು ಚಲೋ ಗೈಸ್ ಓಕೆ ಬೈ ಬಾಯ್